ಹಾಯ್ ಮತ್ತರೆಗ್ಲಾ ಗುಡ್ ಮಾರ್ನಿಂಗ್ ಪನೊಂದು ಇನ್ನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ ತುಲೆ ಗೈಸ್ ಯಾನ್ ಚಿಕನ್ ಮಸಾಲ ಮಲ್ದೆ ಚಿಕನ್ ಕಡಕ್ ಸುಕ್ಕ ಮಸಾಲ ಪಡ್ನ ಕಡಕ್ ಮಸಾಲ ಚಿಕನ್ದ ಮಸ್ತ್ ಎಡ್ಡೆ ಕಮ್ಮೆನೆ ಉಂಡು ಅಂಚನೆ ಕೊಡಕ್ಕೆನೆಲ ಉಂಡು ಮಸಾಲ ಒಂದು ಮಸಾಲನು ಎಂಚ ಮಲ್ಪುನು ಪಂದೆ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುಲೆ ಸ್ಕಿಪ್ ಮಲ್ಪೋಡ್ಚಿ ಬಕ್ಕ ನಿಕ್ಲಗೆ ಇಷ್ಟ ಅಂಡ ಒಂದು ವಿಡಿಯೋನು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲಿಗೆ ಶೇರ್ಲ ಮಲ್ಪುಲೆ ಪನೊಂದು ಇನ್ನಿತ ವಿಡಿಯೋನು ಯಾನು ಶುರು ಮಲ್ತೊಂದುಲ್ಲೆ ಒಂದು ಮಸಾಲ ಎಂಚ ಮಲ್ಪುನು ತೂಕ ಫಸ್ಟ್ ಒಂಜಿ ತಡ್ಪೇಡ್ ಪಾಡ್ದು ದೀತ ತುಲೆ ಬ್ಯಾಡ್ಗಿ ಮುಂಚಿ ಮಸ್ತ್ ಕಲರ್ ಲಾಯ್ಕ್ ಬರ್ಪುಂಡು ನೆಕ್ ಓಲ ಮಸಾಲ ಮಲ್ಪೋಡ ನಮ್ಮ ನೆಕ್ ಜಾಸ್ತಿ ಅದು ಕಲರ್ದಲ್ಲ ಆ್ಯಡ್ ಮಲ್ಪೋಡು ಬಂದಿಚ್ಚು ದಾಯೆ ಒಂದೆತ ಮುಂಚಿದ ಕಲರ್ ಆತ್ ಶೋಕ್ ಉಂಡು ಐತ ಒಟ್ಟುಗು ಯಾನ್ ಒಂದು ಗೋಲ್ ಮುಂಚಿ ಉಂಡುದುಲೆ ಎಂಚ ಸಾಂಬಾರ್ ಪೂರ ಮಲ್ಪುಂಡು ನಮ್ಮ ಒಗ್ಗರಣೆಗೆ ಪೂರ ಯೂಸ್ ಮಲ್ಪ ಬೊಕ್ಕ ಸಾರು ಪೂರ ಇಪ್ಪುಂಡು ಒಂದು ಮುಂಚಿ ಒಂಜಿ 100 ಗ್ರಾಮ್ ದಾತ್ ಗೆತ್ತೊಂದೆ ನೆತ್ತ ಪುದರ್ ಏನ ಗೊತ್ತಿಜ್ಜಿ ಎಂಕ್ ಯಾನ್ ಅಂಗಡಿ ಇಡ್ಲ ಪಂಡೆ ಗೋಲ್ದ ಮುಂಚಿ ಕೊರ್ಲೆ ಪಂದ್ ಒಂದೊಂತೆ ಖಾರ ಇಪ್ಪುಂಡುಗೆ ಮಸಾಲಕ್ಕೂ ಎಡ್ಡೆ ಆಪುಂಡು ನಮ್ಮ ಚಿಕನ್ ಮಸಾಲ ಮಲ್ಪುನತೆ ಐಕೋಸ್ಕರ ಒಂದೊಂತೆ ಎಡ್ಡೆ ಆಪುಂಡು ಪಂದ್ ಒಂದು ಮಸ್ ಮುಂಚಿಲ ಗೆತ್ತೊಂಡೆ ಎಟ್ಟೆಡ್ ಬೊಕ್ಕ ಒಂದು ಮುಂಚಿ ಬ್ಯಾಡ್ಗಿ ಮುಂಚಿಲ ಗೆತ್ತೊಂದೆ ನೆಟ್ ಬ್ಯಾಡ್ಗಿ ಮುಂಚಿ ನುಂಗರೆ ಯಾನ್ 1 ಕೆಜಿ ದಾತ್ ದೀತೆ ಅವು ಒಂಜಿ 100 ಗ್ರಾಮ್ ದಾತ್ ಉಂಡು ಒಂದು ರಡ್ಡೆನ್ನ ಎಡ್ಡೆಡ್ ವಸುರುಟ್ ಪೊತ್ತೊನ್ಗ ನಮ ಒಂತೆಂತೆ ಎಣ್ಣೆ ಪಾಡ್ದು ಬೊಕ್ಕ ಏನ ಮಸಾಲ ಪಾಡುವೆ ಪಂದ್ ಪನ್ಪೆ ನಿಕಲೆಗ್ ಒಂದೊಂದು ದಿಂಬುಡು ದೀತೆ ತುಲೆ ಸೌಂಡ್ ಗೊತ್ತಾವು ಗರ ಗರ ಸೌಂಡು ಇಂಚ ನಮ್ಮ ದಿಂಬುಡು ದೀದ್ ಪೊತ್ತಂದಾಂಡ ಎಡ್ಡೆಡ್ ಪೊಡಿಲ ಆಪುಂಡು ಬೊಕ್ಕ ಮಸಾಲ ಫ್ರೆಶ್ ಆದ್ ಒರಿ ಉಂಡು ಮಸ್ತ್ ಸಮಯ ದೀವರೆ ಆಪುಂಡು ಚೈತೆ ಫಸ್ಟ್ ಪೊತ್ತೊನ್ಗ ಮಸಾಲ ಇತ್ತೆ ನಮ ಫಸ್ಟ್ ನಿಕಲೆಗ್ ಸೌಂಡ್ ಕೇಂಡತೆ ಒಂದು ಮುಂಚಿದ ಸೌಂಡ್ ನುಂಗುದಿ ಇಂಚ ಇತ್ತೆ ಒಂದು ಅಂಚದ ಸ್ಲೋ ಗ್ಯಾಸ್ ಒಂದೇನು ಏಪಲ ಮುಂಚಿ ನುಂಗದ್ ಪಿನಿ ಫ್ರೈ ಮಲ್ಪುನಣ ಅಂತ ಸ್ಲೋ ಗ್ಯಾಸ್ ಮಲ್ಪಲೆ ತೆಕ್ಪಣ ರಡ್ಡ್ ಫಾಸ್ಟ್ ದಿಂಡ ರಡ್ಡ್ ನೆಟ್ ತೊಂದರೆ ಉಂಡು ಒಂಜಿ ಕರೆಂಟ್ ಪೋಪುಂಡು ಬೊಕ್ಕ ಕಲ್ಲರ್ ಪೂರ ಪೋಪುಂಡು ಅಂಚ ಅವರೆ ಬಲ್ಲೆತಿ ಭಾರಿ ಶೋಕುಡ ಅದು ಎಡ್ಡೆ ಕಲರ್ ಬತ್ತದ ಮಸಾಲೆಲ್ಲ ಕಮ್ಮೆನೆ ಇತ್ತದ ಆವಡು ಒಂದು ಮುಂಚಿ ಕರೆಂಟ್ ದಂಡ ಮಸ್ತ್ ಟೇಸ್ಟ್ ಎಲ್ಲ ಫರಕ್ ಆಪುಂಡು ಐಕೋಸ್ಕರ ಸ್ಲೋ ಗ್ಯಾಸ್ ಒಂದು ಮುಂಚಿನ ಒಂಚೂರು ಪೊತ್ತುದ್ದೆ ಮೇನೆ ಚೂರು ತಾರದೆಣ್ಣೆ ಪಾಡುವೆ ಒಂಜಿ ಸ್ಪೂನಿ ಅವು ಅಂದು ಹಾಂ ಈತೆ ಅವು ತಾರದೆಣ್ಣೆಲ್ಲ ಗ್ಯಾಸ್ ಆನ್ ಮಲ್ದಿಜಿ ಮಲ್ಪೊಡ್ದು ಮೂನೆ ಎಣ್ಣೆ ತುಲೆ ಸರಿ ಮಿಕ್ಸ್ ಆಂಡ್ ಇತ್ತೆ ಗ್ಯಾಸ್ ಆನ್ ಮಲ್ಪುಗ ಕಾಯೊಂದು ಬರ್ತಂತಿದೆ ಗ್ಯಾಸ್ ಆಫ್ ಮಲ್ಪುಗ ಇತ್ತೆ ಬ್ಯಾಡ್ಗಿ ಮುಂಚಿಲ ಪಾಡ್ದೆ ಇವತ್ತೆ ಸೌಂಡ್ಲ ಚಂದ ಬಂದು ನಿಕ್ಕಲ ಚೂರು ಎಣ್ಣೆ ಪಾಡ್ಗ ನಮ್ಮ ಬೊಕ್ಕ ಏಪಲ ಮುಂಚಿ ಪೊತ್ಪನ ಒಂಜಿ ಮಲ್ಲ ಇಂಚ ಕಡಾಯಿ ಗೆತ್ತು ನೋಡು ಅವು ಗೆತ್ತುಂಡ ನಮಕ್ ಮಸ್ತ್ ಎಡ್ಡೆಡ್ ಫ್ರೈ ಮಲ್ಪರೆ ಹಾಕೊಂಡು ಅದಕ್ಕೆ ಒಂಜಿ ಕಾಲು ಸ್ಪೂನ್ ದತೆ ಎಣ್ಣೆ ಪಾಡಿಯ ಜಾಸ್ತಿ ಬೊಡ್ಚಿ ನಮಕ್ ಎಣ್ಣೆ ದೇಪಂಡ ನಮ್ಮ ಮಸ್ತ್ ಮಸಾಲ ಮಲ್ಪುವತೆ ಮಸ್ತ್ ಮಸಾಲ ಮಲ್ತಿನ ಮಸಾಲ ಮಸ್ತ್ ಟೈಮ್ ದಿವೊಡುಂದಾಂಡ ಒಂತೊಂತೆ ಎಣ್ಣೆ ಪಾಡುಡು ಆಪುಂಡು ಒಂತೆ ಎಣ್ಣೆ ಪಾಡ್ದು ಪೂರ 1 ಕೆಜಿ ಬ್ಯಾಡ್ಗಿ ಮುಂಚಿನ ಫ್ರೈ ಮಲ್ತಾಯಿ ಬೊಕ್ಕ ನಿಕ್ಕಲಿಗೆ ತೋಚವೆ ತುಲೆ 1 ಕೆಜಿ ತತ್ತು ಮುಂಚಿ ಒಂತೆ ಎಣ್ಣೆ ಪಾಡ್ದು ಲಾಯ್ಕಡು ರೋಸ್ಟ್ ಮಲ್ತದ್ದು ಲಾಯ್ಕಡು ಪೊತ್ತುದು ದೀತೇನು ನೆಟ್ಟೆ ತಿರ್ತಿರ್ದು ಗೋಲ್ದ ಮುಂಚಿಲ ಉಂಡು ಒಟ್ಟುಗು ಪೊಡಿ ಮಲ್ಪುಗ ಪಂದು ಒಂದೆನ್ನು ಲಾಯ್ಕಡು ಪೊತ್ತುದ್ದೀಯೆ ಇತ್ತೆ ಬೇತೇನ ಮಸಾಲ ಬೋಡ್ತುಲೆ ಅವೇನು ಪೂರ ಪೊತ್ಪುಗ ನಮ್ಮ ಇತ್ತೆ ಕೊತ್ತಂಬರಿ ಒಂದು ಕೊತ್ತಂಬರಿ ತುಲೆ ಒಂಜಿ ಈ ಸ್ಪೂನ್ ಉಂಡು ಈತ್ ಮಲ್ಲ ಸ್ಪೂನ್ ಉಂಡು ಒಂಜಿ ಇರುವ ಸ್ಪೂನ್ ದಾತು ನೆಟ್ಟು ಆಪುಂಡು ಈತಿತ್ ಪಾಂಡ ಒಂಜಿ ಒಂಜಿ ಕಪ್ಪು ಪಾಡುಂಡತೆ ರೆಡ್ ಕಪ್ಪು ಪಾಡುಂಡೆ 3 ಕಪ್ಪು ಕೊತ್ತಂಬರಿ ಪಾಡುಂಡೆ ನೆಕ್ ಒಂದೇನು ಏನು ಡ್ರೈ ರೋಸ್ಟೇ ಮಲ್ಪೆ ಎಣ್ಣೆ ಪಾಡೊಂದು ಇಚ್ಚಿ ಎಣ್ಣೆ ಪಾಡುಜಿ ದಾಯಕ್ ಪಂಡ ಮುಂಚಿ ಪೊತ್ತತೆ ಐಕ್ ಎಣ್ಣೆ ಪಾಡ್ದು ಪೊದ್ದೆ ಮತ್ತೆ ಗ್ಯಾಸ್ ಆನ್ ಮಲ್ತುಜಿ ಗ್ಯಾಸ್ ಆನ್ ಮಲ್ತು ಡ್ರೈ ರೋಸ್ಟೇ ಮಲ್ಪೆ ಏತ್ ರೋಸ್ಟ್ ಅವಡನ್ ತೋಜವೆ ಬೊಕ್ಕ ಮಸ್ತ್ ವಿಡಿಯೋ ಮಲ್ಲ ಮಲ್ಪೂಜಿ ರೋಸ್ಟ್ ಪೂರ ಮಲ್ಪುನೇನು ತೋಜಾವುಜಿ ನಿಕಲೆಗ್ ರೋಸ್ಟ್ ಆಯಿ ಬೊಕ್ಕ ತೋಜವೆ ಎಂಚ ಮಲ್ತೆಂದು ಯಾನ್ ನೆಟ್ಟು ತುಯರತೆ 3 ಕಪ್ ಪಾಡ್ನೆ ಎಕ್ಸ್ಟ್ರಾ ಬುಡ್ಚಿ ಈ ತೇತ್ಲ ಯಾವುದು 1 ಕೆಜಿಗೆ ಮತ್ತೆ ರೋಸ್ಟ್ ಆಡ್ ಕರೆಕ್ಟ್ ಐಟೆಡ್ ಬೊಕ್ಕ ತೋಜಾವೆ ನಿಕಲೆಗ್ ತುಲೆ ಈತ ರೋಸ್ಟ್ ಅಂಡ ಯಾವು ನೆಡ್ ಜಾಸ್ತಿ ಬೊಡ್ಚಿ ನಿಗಲಿ ಕಲ್ಲರ್ ಚೂರು ಗೊತ್ತಾದಿಪ್ಪು ತುಲೆ ಇಂಚೆಪ್ಪೊಡು ಪಂಡ ಅದೋಟು ಕೆಂಪವನು ಬರೋಡು ಕಪ್ಪಾರೆ ಬಲ್ಲಿ ಈತ ತುಲೆ ನೆಟ್ಟು ಮುಕ್ಕಾಲು ಕಪ್ ದಾತುಂಡು ಪಂಡ ಒಂಜಿ 15 ಸ್ಪೂನ್ ದಾತು ಎಕ್ಕಡನ ಪಾಡ್ದಿನ 20 ಸ್ಪೂನ್ ದಾತು ಪಂಡತ್ತೆ 15 ಸ್ಪೂನ್ ದಾತು ಆತೆಯವು ಜೀರಿಗೆ ಉಂದೆನ್ನ ಡ್ರೈ ರೋಸ್ಟ್ ಮಲ್ಪಯಾನ ಎಣ್ಣೆದೆಲ್ಲ ಪಾಡೊಂದು ಇಜ್ಜಿ ಡ್ರೈ ರೋಸ್ಟ್ ಮಲ್ತದ್ದು ಉಂದೆನ್ನ ಗೆತ್ತನ್ವೆ ರೋಸ್ಟ್ ಆಯಿ ಬೊಕ್ಕ ತೋಜಾವೆ ನಿಕ್ಲೆಗ್ ತುಲೆ ರೋಸ್ಟ್ ಆಂಡ್ ಗ್ಯಾಸ್ಲ ಆಫ್ ಮಲ್ತೆ ಸರಿ ರೋಸ್ಟ್ ಆಂಡ್ ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆ ಉಂದೆನ್ನ ಕೊತ್ತಂಬರಿ ಇಪ್ಪತ್ತು ದಿದಿತ್ತತೆ ಧನಿಯಾ ಐಕೆ ಪಾಡೊಂದುಲ್ಲೆ ಇತ್ತೆ ತುಲೆ ಒಂಜಿ ಪುಂಡಿ ಕೈಟ್ ಎನ್ನ ಒಂಜಿ ಪುಂಡಿ ಉಂಡು ಎಡ್ಡೆ ಮುಂಚಿ ಅವೆನ್ನೆಕ್ ಪಾಡೊಂದುಲ್ಲೇನು ಉಂದೆನ್ನ ಅಂಚನೆ ಡ್ರೈ ರೋಸ್ಟೇ ಮಲ್ಪುಗ ಒಂದು ದಾಯಕ್ ಪಂಡ್ ಯಾನ್ ಈತ್ ಪಾಡಿಯ ಪಂಡ ಎಡ್ಡೆ ಮುಂಚಿ ಕೋರಿ ಸುಕ್ಕ ಒಂಚೂರು ಎಡ್ಡೆ ಮುಂಚಿ ಜಾಸ್ತಿ ಬೋಡು ಬಕ್ಕ ಎಂಕ್ ಏರ್ ಪಂತಿರತೆ ಪಂಡ ಎನ್ನ ಫ್ಯಾಮಿಲಿದೊಲೆಡೆ ಒಂದು ಮಸಾಲ ಮಲ್ತು ಕೊರೊಂದುಲ್ಲೆ ಧರ್ಮ ಕೊರೊಂದಿಜ್ಜಿ ಕಾಸು ಕೊರ್ಪೆರಾಕುಲು ಚ ಅಗ್ಲು ಪಂಡರ ಅಕ್ಕ ಹಿಂಗೆ ಮಲ್ತು ಕೊರ್ಲೆ ಪಂದ್ ಚ ನಮಕ್ಲ ಎಡ್ಡೆನೈತೆ ಒಬ್ಬರು ಮಲ್ತ್ರಂಡ ಪಂದ್ ಯಾನ್ಲ ಆವು ಪಂಡೆ ಚೆನ್ನ ಮಸಾಲ ಮಲ್ತು ಕೊರೊಂದುಲ್ಲೆ ಅಗಲ ಒಂತೆ ಸ್ಪೈಸಿ ಬೋಡ್ಗೆ ಪಂಡ ಒಂತೆ ಖಾರ ಖಾರ ಬೋಡ್ಗೆ ಕಡಕ್ ಬೋಡ್ಗೆ ಚಿಕನ್ ಮಸಾಲ ಅಂಚದೊಂತೆ ಕಡಕ್ ಆವಡೊಂದಂಡ ಒಂದು ಎಡ್ಡೆ ಮುಂಚುಲ ಜಾಸ್ತಿ ಪಾಡೋಡು ಆಪುಂಡು ಚ ಎಡ್ಡೆ ಮುಂಚುಲ ಜಾಸ್ತಿ ಪಾಡೊಂದೆ ಒಂಜಿ ಪುಂಡಿ ಪಾಡೊಂದೆ ತೋಜಾಯ್ತೆ ನಿಕಲ ಎನ್ನ ಕೈಟು ಒಂಜಿ ಪುಂಡಿದಾತು ಪಾಡ್ದೆ ಎಡ್ಡೆ ಮುಂಚಿನ ಸರಿಯಾದ ಡ್ರೈ ರೋಸ್ಟ್ ಮಲ್ಪುವೆ ಅಡ್ದು ಬೊಕ್ಕ ಗರಂ ಮಸಾಲ ಪೂರ ಏನಾಗೆ ತೊಂದೆ ಅವೆನ್ನ ತೋಜಾದು ಅವೆನ್ನ ಡ್ರೈ ರೋಸ್ಟ್ ಮಲ್ತದ್ದು ಬೊಕ್ಕ ಪೊಡಿ ಮಲ್ಪುಗ ನಮ್ಮ ನೇನು ಫಸ್ಟ್ ಡ್ರೈ ರೋಸ್ಟ್ ಮಲ್ಪುವೆನು ತುಲೆ ಒಂದುಲ ರೋಸ್ಟ್ ಆಂಡ್ ಇನ್ನೆನ್ನ ಐಕೆ ಪಾಡ್ವೆ ಇತ್ತು ತುಲೆ ಈತ ಬೇರ್ ಸೊಪ್ಪುಲಾಗೆ ತೊಂದೆ ಬೇರ್ ಸೊಪ್ಪು ಅವೆನ್ನ ಅಂಚನೆ ಡ್ರೈ ರೋಸ್ಟ್ ಮಲ್ಪರುಂಡು ಉಂದೆನ್ನ ಡ್ರೈ ರೋಸ್ಟ್ ಆಯಿ ಬೊಕ್ಕ ನಿಕಲೆ ಕೂಡ ತೋಜಾವೆ ಎಂಚ ಆತನ ಬಂದು ಬೇರ್ ಸೊಪ್ಪು ಯಾನ್ ಊಲ ಚಿಕನ್ದ ಎಂಚ ಮಸಾಲ ಮಲ್ಪಡೆಲ್ಲ ಬೇರ್ ಸೊಪ್ಪು ಪಾಡ್ವೇನೆ ಯಾನ್ ಇಂಕ್ ಮಸ್ತ್ ಎಡ್ಡೆ ಆಪುಣೈತೆ ಕಮ್ಮೆನೆ ಅಂಚದ ನಿಕುಲ್ಲ ಪಾಡೊಂದು ಇತ್ತು ಜೇರಂದಂಡ ಇರ್ಲ ಬೇರ್ ಸೊಪ್ಪುಲ ಒಂಚ ಫ್ರೈ ಮಲ್ತದ್ದು ಮಸಾಲುಗ್ ಆ್ಯಡ್ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು ಚೊಂದೆನ್ನ ಡ್ರೈ ರೋಸ್ಟ್ ಮಲ್ಪುಗ ತುಲೆ ಒಂದುಲ ರೋಸ್ಟ್ ಆಂಡ್ ರೆಡ್ ರೋಸ್ಟ್ ಆಂಡ್ ಐಕೆ ಗೆಪ್ಪೇನು ಉಂದೆನ್ನ ಫಸ್ಟ್ ಮಸಾಲ ಪೂರ ಪೊತ್ತಿ ಐತೆ ಧನಿಯಾ ಜೀರಾ ಪೂರ ಐಕೆ ಪಾಡ್ವೆ ಉಂದೆನ್ನ ಇತ್ತೆ ನನ್ನ ಪಾಡ್ವೇನು ಗರಂ ಮಸಾಲ ಪೂರ ಲವಂಗ ತುಲೆ ಒಂದೆಟ್ ಒಂಜಿ ಇರುವ ಲವಂಗದ ತುಂಡು ಕೊಂಚ ಪತ್ತೆಡ್ ಪದ್ರಾಡು ಏಲಕ್ಕಿ ಉಂಡು ರೆಡ್ ಸ್ಪೂನ್ ದಾತ್ ಬಡಿ ಸೋಪ್ ಉಂಡು ರೆಡ್ ಸ್ಟಾರ್ ಪೂ ಉಂಡು ಬೊಕ ಒಂತೆ ಚೆಕ್ಕೆ ಉಂಡು ಒಂದು ಈತೆನ ಚೂರು ಎಣ್ಣೆ ಪಾಡ್ದು ಇತ್ತೆ ರೋಸ್ಟ್ ಮಲ್ಪೇನು ಒಂದೇನು ಒಂದು ಮಸಾಲ ಒಂಚೂರು ಎಣ್ಣೆ ಪಾಡೋನ್ವೆ ಬೊಕ ಕಡಕ್ ಮಸಾಲ ಬೋಡತ್ತೆ ಅಂಚದಂತೆ ಒಂದು ಮಸಾಲ ಪೂರ ಗರಂ ಮಸಾಲ ಒಂಚೂರು ಜಾಸ್ತಿ ಪಾಡ್ದು ಗೆತ್ತೊಂದೇನು ಚೈತೆ ಒಂದೇನು ರೋಸ್ಟ್ ಮಲ್ತೊನ್ಗ ತುಯರತೆ ಕರೆಕ್ಟ್ ಏನೇನು ಪೂರ ಪಾಡ್ದೆ ಪಂದು ಇತ್ತೆ ಒಂದೇನು ಒಂಚೂರು ಎಣ್ಣೆ ಪಾಡ್ದು ರೋಸ್ಟ್ ಮಲ್ಪೇನು ಒಂದು ಈತ್ ಪಾಡ್ನಾಗ ನೆಕ್ ಕುಡೊಂಜಿ ಪಾಡ್ತಿಜಾನ ದಾದ ಪಂಡವು ಮೆತ್ತೆ ಅವಲ ನೆತ್ತ ಒಟ್ಟಿಗೆ ರೋಸ್ಟ್ ಮಲ್ಪೇನು ಮೆತ್ತೆನ್ನ ಮೆತ್ತೆದ ಕಮ್ಮೆನೆ ಮಸ್ತ್ ಶೋಗ್ ಬರ್ಪುಂಡು ಜಾಸ್ತಿ ಪೊಡ್ಚಿ ಒಂಜಿ ಅರ್ಧ ಸ್ಪೂನ್ ದಾತ ಮೆತ್ತೆಲ ಪಾಡೊಂದಿಲ್ಲ ನೆತ್ತ ಒಟ್ಟಿಗೆ ಒಟ್ಟಿಗೆ ರೋಸ್ಟ್ ಮಲ್ಪುಗ ಒಂದುಲ ರೋಸ್ಟ್ ಆತಂದ್ರೆ ಗ್ಯಾಸ್ ಆಫ್ ಮಲ್ಪುಗ ಒಂದನ್ನೇ ಅವೇ ಮಸಾಲ ಪೊತ್ತಿದ್ದೀನಿ ಪಾಡ್ವೆ ಇತ್ತೆ ಒಂದು ಪೂರ ಮಸಾಲನ ವರ ಮಿಕ್ಸ್ ಮಲ್ಪುಗ ನಮ್ಮ ದಾಯ ಪಂಡ ಪೊಡಿ ಮಲ್ಪರೆ ಮಸ್ತ್ ಸುಲಭ ಆಪುಂಡು ಪೂರ ಮಿಕ್ಸ್ ಆದಿತ್ತಂಡ ಒಂಚೆ ಲೆಕ್ಕ ಮಸಾಲ ಪೊಡಿ ಮಲ್ಪನದಲ್ಲ ಜಾಸ್ತಿ ಫರಕ್ ಬುರುಜಿ ತುಲೆ ಸರಿ ಪೂರ ಮಿಕ್ಸ್ ಮಲ್ತೆ ಏತುಂಡು ತುಲೆ ಮಸಾಲ ಪೂರ ಅಂಚನೆ ಪೊತ್ತು ದೀತಿನ ಬ್ಯಾಡಿಗೆ ಮುಂಚೆಲೆ ಇತ್ತುಂಡು ಒಟ್ಟಿಗೂ ರಡ್ಡೆನ್ನ ಪಾಡ್ದು ಒಂತೆ ಒಂತೆ ಪಾಡ್ದೆ ಪೊಡಿ ಮಲ್ತಿಗೆ ತೊನ್ಮೆನ. ಇಂಚ ತುಲೆ ಡ್ರೈ ಇತ್ತಿನ ಮಿಕ್ಸಿ ಜಾರ್ ಡ್ರೈ ಇಪ್ಪೋಡು ಮಿಕ್ಸಿ ಜಾರ್ ನೀರ್ದ ಪಸೆ ಪರೆ ಬಲ್ಯತೆ ಮಸಾಲೆ ಹಾಲು ಹಾಕೊಂಡು ಐಕ್ ಒಂತೆ ಮುಂಚಿ ಜಾಸ್ತಿ ತುಂಬ ಮುಟ್ಟ ಪಾಡೊಡ್ಚಿ ಒಂತಂತೆನೆ ಪಾಡಲೆ ದಾಯಕ್ ಪಂಡ ಪುಡಿ ಪಕ್ಕ ಹಾಕೊಂಡು ಅಂಚನೆ ಒಂತೆ ಒಂದು ಮಸಾಲೆ ಉಂಡತೆ ಒಂದೆನ್ನ ನೆಕ್ ಪಾಡ್ದಿಗೆ ತನ್ವೆ ಸೊ ಇಂಚಲೆ ಮಸಾಲೆಲ್ಲ ಪಾಡ್ದೆ ಒಂದಿನ ಪೊಡಿ ಮಲ್ತಿಗೆ ತೊನ್ಗ ಬೊಕ ಪೂರ ಪೊಡಿ I ಬೊಕ್ಕ ಏನು ಮಲ್ಪೊಡು ಪಂದ್ ತೋಜಾವೆನ್ ತುಲೆ ಮಸಾಲೆ ಇಂಚ ಪೊಡಿ ಆತನು ಬಂದು ಒಂದು ಮಸಾಲೆಗು ಯಾನ್ ಬೆಳ್ಳುಳ್ಳಿ ಪಾಡ್ತಿಚಿ ದಾಯಕ್ ಪಂಡ ಮಸಾಲ ಡ್ರೈ ಆದ ಮಲ್ಪತಿ ಬೆಳ್ಳುಳ್ಳಿ ಪಂಡ ಫ್ರೈ ಮಲ್ತು ಪಾಡೊಲಿ ಅಂಡ ಯಾನ್ ಪಾಡ್ತಿಚಿ ನಿಗುಲಿ ಏರಾಂಡ ಚಿಕನ್ ಸುಕ್ಕ ಮಲ್ಪುವರತೆ ಅದಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಗ್ಗರಣೆಗೆ ಇಜ್ಜಿಂದ ಅಂಡ ಒಂಚೂರು ಒಂಜಿ ಸಿಕ್ಕೆ ಬನ್ನಾಗ ಪಾಡ್ಲೆ ಅಂಚ ಅದನ್ನು ಬೆಳ್ಳುಳ್ಳಿ ನೆಕ್ ಆ್ಯಡ್ ಮಲ್ದಿಚಿ ಮಸಾಲ ಹಾಲರೆ ಬಲ್ಲಿ ಬಂದು ಅದಕ್ಕೋಸ್ಕರ ನಿಗಲೆ ಕುಡೋರೆ ಅನ್ನೊಂದಿನ ಪನ್ನಿ ಇತ್ತೆ ಮಸಾಲ ಪೂರ ರೆಡಿ ಆಂತುಲೆ ಆ ರೆಡಿ ಆತಿನ ಮಸಾಲ ಒಂಜಿ ರಡ್ಡು ಮೂಜಿ ಸ್ಪೂನ್ ದಾತಿಯನ್ನು ಮಂಜೊಲ್ದ ಪೊಡಿ ಪಾಡುವೆ ನಮ್ಮ ಗ್ರೈಂಡ್ ಮಲ್ಪನೆಲ್ಲ ಪಾಡೊಲಿ ಇತ್ತೆ ಅನ್ನ ಇತ್ತೆ ಪಾಡೊಂದಿಲ್ಲ ಮಸಾಲ ಪೊಡಿ ಆಯಿನೆಡ್ದು ಬೊಕ್ಕ ಇತ್ತೆ ಒಂದು ಪೂರ ಉಂಡತಿ ನಮ್ಮ ಸರಿ ಇಟ್ಟುವರ ಮಿಕ್ಸ್ ಮಲ್ಪುಗ ಪಂಡ ಮಸಾಲ ಒಟ್ಟು ಪೊಡಿ ಮಲ್ದಡಲ ನೆಟ್ ಮಿಕ್ಸ್ ಆದ ಇತ್ತು ಚಿಂದಾಂಡ ತುಲೆ ಎಂಚ ಡ್ರೈ ಆದುಂಡು ತುಲೆ ಏತ್ ಶೋಕು ಕಮ್ಮೆನ ಮಸ್ತ್ ಶೋಕ್ ಬರೊಂದುಂಡು ಚಾ ಒಂದು ಸ್ಪೂನ್ ಏನೊಂಜಿ ಪ್ಲಾಸ್ಟಿಕ್ ಸ್ಪೂನ್ ಯೂಸ್ ಮಲ್ತೆ ದಾಯಕ್ ಪಂಡ ಮಸಾಲ ಬೊಕ್ಕ ಜಿಂಜಾದ ನಮ್ಮ ಬಾಟಲ್ಡ್ ಜಿಂಜಾದ ಇಪ್ಪಡ ಇಜ್ಜಿಂಡ ಎರೆಗ್ಲ ಮತ್ತೆ ಮಸಾಲ ಮಲ್ತು ಕೊರ್ಪಿನಂಡ ಜಿಂಜಾರೆಗ್ ಸುಲಭ ಪುಂಡಲಿ ಇಂಚದ ಸ್ಪೂನ್ ಇತ್ತಂಡ ಚಾನ ಒಂದು ಪಾಡ್ದು ಮಸಾಲ ಪೂರ ರೆಡಿ ಆಂಡ್ ಎನ್ನತುಲೆ ಶೋಕು ಕಲ್ಲರ್ಲ ಬೈತುಂಡು ವಿಡಿಯೋಡ್ ಒಂಚೂರು ಆತ್ ಡಾರ್ಕ್ ತೋಚೊಂದಿಜ್ಜಿ ನೆಟ್ ಇತ್ತಿನಂಚ ಈ ಮಸಾಲ ಮಸ್ತ್ ಶೋಕ್ ಆತುಂಡು ಅಂಚ ಎನ್ನ ಒಂದು ಚಿಕನ್ ಮಸಾಲದ ರೆಸಿಪಿ ನಿಕಲಿಗೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೋಲ್ಚ ಅಂಚನೆ ಮಸ್ತ್ ಶೇರ್ ಮಲ್ಪಲೆ ಇರೆಗ್ಲಾತುಲೆ ಚಿಕನ್ ಮಸಾಲ ಇಂಚ ಪೂರ ಕಡಕ್ ಮಸಾಲ ಮಲ್ಪೊಡುಂದಾಂಡ ಗೊತ್ತಾಯ್ಚಿಂದಾಂಡ ಎನ್ನ ವಿಡಿಯೋನು ಶೇರ್ ಮಲ್ಪಲೆ ಆಯ್ನಾತ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಾಂಡಲ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಬೊಕ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಶೇರ್ ಮಲ್ಪಲೆ ಪನೊಂದು ಒಂದು ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಕುಡೋರ ಪನೊಂದುಲ್ಲೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ. ಓಕೆ ಬಾಯ್.